ಯಾನು ನಿಗಲ್ನ ಮೋಕೆದ ಅಶ್ವಿನಿ ಆರ್ ಶೆಟ್ಟಿ ಬಲ್ಲಾಲ್ಸ್ ಕ್ಯಾಬೋಸುಗು ನಿಗಲೆನ್ ಮಾತ ಮೋಕೆಡ್ ಎದುಕೊಂಬೆ ಇನಿ ಸಂಡೇ ಸ್ಪೆಷಲ್ ಕಾಜು ಚಿಕನ್ ಎಂಚ ಮಲ್ಪುನೊಂದು ತುಕ ಮಸ್ತ್ ಟೇಸ್ಟಿ ಆಯ್ನ ಈಸಿಯಾದ ಮಲ್ಪುಲಕ್ಕತ್ತಿನ ಒಂಜಿ ರೆಸಿಪಿ ಉಂದು ಪರೋಟ ಚಪಾತಿ ರೋಟಿ ರೈಸ್ ದೋಸಾ ಒಯ್ತೊಟ್ಟುಗ್ಲ ಸೂಪರ್ ಕಾಂಬಿನೇಷನ್ ಆಪುಂಡು ನಿಗಲ್ ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದ ಎಂಕ್ ಕಮೆಂಟ್ ಸೆಕ್ಷನ್ ಅಡ್ ತೆರಿಪಾಲೆ ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ಆಂಡ ನಿಗಲೆಗ್ ಒಂಜಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಬಲ್ಲಾಲ್ಸ್ ಕ್ಯಾಬೋಸ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪುನ ಇಡಸ್ರದ್ ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗಲೆಗ್ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಕಾಜು ಚಿಕನ್ ಮಲ್ಪರೆಗ್ 1 kg ದಾತ್ ಚಿಕನ್ ಅನ್ನು ಕ್ಲೀನ್ ಮಲ್ತದೀತೆ. 1 ಬೌಲ್ ಚಾಪ್ಡ್ ಟೊಮ್ಯಾಟೊ ಮೂಜಿ ಟೊಮ್ಯಾಟೊ ಉಂಡು ಐಟ್ ಆನಿಯನ್ ಮೂಜಿ ಮೀಡಿಯಮ್ ಸೈಜ್ದ ಫೈನ್ಲಿ ಚಾಪ್ ಮಲ್ತದೀತೆ. 1 ಬೌಲ್ ದಾತ್ ಕರ್ಡ್ ಮುಂದೆ ಮ್ಯಾರಿನೇಟ್ ಮಲ್ಪರ ಯೂಸ್ ಮಲ್ಪನು. ಅರ್ಧ ಬೌಲ್ ದಾತ್ ಗೇರು ಬೀಜನ ಪೇರಿಡು ಅಂತ ನೆನೆತ್ತದೀತೆ ಅರ್ಧ ಗಂಟೆ ಅವೇನು ಬೊಕ್ಕ ಪೇಸ್ಟ್ ಮಲ್ತೊಂಬೆ. ಕೊತ್ತಂಬರಿ ಸೊಪ್ಪು 2 ಟೇಬಲ್ ಸ್ಪೂನ್ ಕಟ್ ಮಲ್ತದೀತಿನ ಶುಂಠಿ 2 ಟೇಬಲ್ ಸ್ಪೂನ್ ಬೆಳ್ಳುಳ್ಳಿ ಮಂಜಲ್ದ ಪುಡಿ 1 ಟೇಬಲ್ ಸ್ಪೂನ್ ರುಚಿಕ ಬೋಡಾಯಿನತ್ತು ಉಪ್ಪು ಕಾಯಿ ಮುಂಚಿ ಐನೈಡ್ದು ಏಲಿಗೆ ತೊನ್ಲೆ ಒಂದು ಖಾರ ಉಂಡು ಖಾರ ಕಡಿಮೆ ಎತ್ತನ ಒಂತೆ ಜಾಸ್ತಿ ಪಾಡೊನ್ಲೆ ಹೋಲ್ ಸ್ಪೈಸಸ್ ಚಕ್ಕೆ ಜಾವಿತ್ರಿ ಏಲಕ್ಕಿ 1 ಲವಂಗ ಮೂಜಿ ಮೊಗ್ಗು 4 ಮೊಗ್ಗು ದೀತೆ ಫ್ರೆಂಡ್ಸ್. 1 ಟೇಬಲ್ ಸ್ಪೂನ್ ಪೆಪ್ಪರ್ ಪೌಡರ್ ಮ್ಯಾರಿನೇಷನ್ಗೆ ಪಾಡ್ರೆ ಕರಿ ಲೀವ್ಸ್ ತುಪ್ಪ 2 ಟೇಬಲ್ ಸ್ಪೂನ್ ಎಣ್ಣೆ ಅರ್ಧ ಬೌಲ್ ಯಾನ ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪರೆ ನೀರು ಯೂಸ್ ಮಲ್ಪುಜಿ ಪೇರನ ಪಾಡುವೆ ಇತ್ತೆ ಫಸ್ಟಿಗೆ ಚಿಕನನ್ನು ಮ್ಯಾರಿನೇಟ್ ಮಲ್ತದೀಕ ಐಕಾದ ಮಂಜಲ್ದ ಪುಡಿ ಎಡ್ಡೆ ಮುಂಚಿದ ಪುಡಿ ರುಚಿಕ ಬೋಡಾಯಿನಾತು ಉಪ್ಪು ಒಂತೆ ಉಪ್ಪು ಬೊಕ್ಕ ಪಾಡ್ಗ ಬೇಯನಾಗ ಬೇಸೊಪ್ಪುನು ಒಂತೆ ಕೈಟ್ ಕಟ್ ಮಲ್ತದ ಪಾಡುವೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ 2 ಟೇಬಲ್ ಸ್ಪೂನ್ ಬೆಂಜನ ಕರೆಕ್ಟಾದ ಮಿಕ್ಸ್ ಮಲ್ತದ ಮ್ಯಾರಿನೇಷನ್ಗೂ ದೀಕ ಅಟ್ಲೀಸ್ಟ್ 15 to 20 ಮಿನಿಟ್ಸ್ ದೀವೋಡು ಸಾಫ್ಟ್ನೆಸ್ ಬರ್ಪುಂಡು ಕರೆಕ್ಟಾದ ಮಿಕ್ಸ್ ಆವಡು ಫ್ರೆಂಡ್ಸ್. ಮಸ್ತ್ ರಿಚ್ ಆಯ್ನ ಒಂಜಿ ಗ್ರೇವಿ ಕಾಜು ಈ ಕರಿಕ ರಿಚ್ನೆಸ್ಸನ್ನು ಆ್ಯಡ್ ಮಲ್ಪುಂಡು ಮುಂದೇನು ಮುಚ್ಚಳ ಮುಚ್ಚುದು 15 ಮಿನಿಟ್ಸ್ ದೀಕ ಬೆಚ್ಚಾತಿನ ಬಣಲೆಗ್ ಎಣ್ಣೆ ಪಾಡಿಯೇ ಸಪೋಸ್ ತುಪ್ಪನ ಯೂಸ್ ಮಲ್ಪೋಪನ್ ಪಿನಗಲು ಎಣ್ಣೆದ ಬದಲಿಗೆ ತುಪ್ಪನ ಆ್ಯಡ್ ಮಲ್ತೊನ್ನೊಲ್ಲಿ ಯಾನ್ ಮೂಲು ರೆಡ್ ಐನ್ಲ ಮಿಕ್ಸ್ ಮಲ್ತೊಂದುಲ್ಲೆ ಎಸ್ ಒಂದು ಬೆಚ್ಚಾನಾಗ ಐಕ್ ಕರಿ ಲೀವ್ಸ್ನು ಪಾಡ್ಗ ತಾರಾಯಿದ ಎಣ್ಣೆ ಪಾಡ್ನು ಬೊಡ್ಚಿ ಎಣ್ಣೆನೇ ಯೂಸ್ ಮಲ್ಪೋಲಿ ಸನ್ಫ್ಲವರ್ ಆಯಿಲ್ ಆನಿಯನ್ ಒಂಜಿ ಎಲ್ಲಿಯ ಮಿಕ್ಸ್ ಒಂತೆ ಟ್ರಾನ್ಸ್ಲೂಸೆಂಟ್ ಕಲರ್ ಚೇಂಜ್ ಆನ ಮುಟ್ಟ ಪೊತ್ತೊನ್ನೋಡು ಇತ್ತೆ ಆ ಟೈಮ್ ಯಾನು ಟೊಮೆಟೊ ಪಾಡ್ವೆ ಐಕ್ ಕಾಯಿ ಮುಂಚಿಗೂ ನಮ್ಮ ಮ್ಯಾರಿನೇಟ್ ಮಲ್ಪನಾಗ ಪೆಪ್ಪರ್ ಪೌಡರ್ ಪಾಡ್ದಾತೆ ಬೊಕ್ಕ ಓಲ ಚಿಲ್ಲಿ ಪೌಡರ್ ಆ್ಯಡ್ ಮಲ್ತೊಂದಿಜ್ಜ ಶುಂಠಿ ಬೆಳ್ಳುಳ್ಳಿನ ಆ್ಯಡ್ ಮಲ್ತೆ ಹೋಲ್ ಸ್ಪೈಸಸ್ ಅಂಚಾದ ಕಾಯಿ ಮುಂಚಿಗೆ ಖಾರಾಗ ಅಡ್ಜಸ್ಟ್ ಮಲ್ತು ಪಾಡೋಡು ಆಪುಂಡು ಫ್ರೆಂಡ್ಸ್. ಚಿಲ್ಲಿ ಪೌಡರ್ ಪಾಡಂಡು ಎಂಕಲ್ನ ಕರಿತ ಕಲರ್ ಚೇಂಜ್ ಆಪುಂಡು ಎಲ್ಲಿ ಮಿಕ್ಸ್ ಕೊರ್ದಾಕಿನ ಒಂತೆ ಉಪ್ಪು ಪಾಡ್ವೆ ಉಪ್ಪು ಪಾಡ್ದು ಜಂಟಲ್ ಮಿಕ್ಸ್ ಆದು ಮುಚ್ಚಳ ಮುಚ್ಚುದು ಒಂಜಿ 3 ಮಿನಿಟ್ಸ್ ದೆನ್ ಮೀಡಿಯಮ್ ಫ್ಲೇಮ್ಡ್ ಬೇಯ್ಪಾಗ ಟೊಮೆಟೊ ಸಾಫ್ಟ್ ಆಪುಂಡು ಆ ಟೈಮ್ ಯಾನೈಕ್ ಮ್ಯಾರಿನೇಟ್ ಮಲ್ತದೀತಿನ ಚಿಕನನ್ನು ಟ್ರಾನ್ಸ್ಫರ್ ಮಲ್ಪುವೆ
ವಾವ್ ಫ್ರೆಂಡ್ಸ್ ಒಂದೆಂತು ತೂಯಿ ಬೊಕ್ಕ ನಿಗಲು ಟ್ರೈ ಮಲ್ಪಂದೆ ಅಂತೂ ಖಂಡಿತ ಕುಲ್ಲಯ್ಯರು ಟ್ರೈ ಮಲ್ತಿ ಬೊಕ್ಕ ಇಂಕ ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ ಸರಿ ಮಿಕ್ಸ್ ಮಲ್ತಿಗಿನ ನಾವೇನು 20 ಮಿನಿಟ್ಸ್ ಬೇಯರೆ ಬಿಡುಪೆ ನಾರ್ಮಲ್ ಚಿಕನ್ 20 ಮಿನಿಟ್ಸ್ ಬೇಯ್ಪುಂಡು ತುಲೆ ಆಫ್ಟರ್ 20 ಮಿನಿಟ್ಸ್ ಚಿಕನ್ ಪರ್ಫೆಕ್ಟ್ ಆದ ಕುಕ್ ಆತನ ಯಾನೊಂಚೂರ್ಲ ನೀರು ಪಾಡ್ದಿಜ್ಜಿ ಬೆಂಜನ ಮ್ಯಾರಿನೇಷನ್ಗೆ ಪಾಡ್ದಿನವೇ ನೀರು ಬಿಡ್ತುಂಡು ಚಿಕನ್ಲ ನೀರು ಬಿಡ್ತುಂಡು ತುಲೆ ಇತ್ತೆ ಗ್ರೈಂಡ್ ಮಲ್ತದೀತಿನ ಕಾಜುದ ಪೇಸ್ಟನ್ನು ಪಾಡಿಯೇ ಕಾಜು ಮಸಾಲದ ಮೈನ್ ಇಂಗ್ರೀಡಿಯೆಂಟ್ ಕಾಜು ಪೇಸ್ಟ್ ಗೇರು ಬೀಜದ ಪೇಸ್ಟ್ ಇತ್ತೆ ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪರೆಯಾನು ಕೊತ್ಪದೀತಿನ ಪೇರನ್ನು ಪಾಡೊಂದುಲ್ಲೆ ನೀರು ಪಾಡೋಡ್ಚಿ ಫ್ರೆಂಡ್ಸ್ ರಿಚ್ನೆಸ್ ಕೊರ್ಪುಂಡು ಈ ಪೇರು ಪ್ಲಸ್ ಐತ ಅರೋಮಲ ಸಖತ್ತಾದುಪ್ಪುಂಡು ಒಂದೆಂತು ತೂಯಿ ಬೊಕ್ಕ ಈ ವಿಡಿಯೋಗೊಂಜಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್ ಲಾಸ್ಟ್ಗೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಉಪ್ಪು ಖಾರನ ಮಾತ ಈ ಟೈಮ್ ಅಡ್ಜಸ್ಟ್ ಮಲ್ತೊನ್ಲೆ ಫ್ರೆಂಡ್ಸ್ ಈ ತಾಂಡ ಎಂಕಲ್ಲ ಬೆಚ್ಚ ಬೆಚ್ಚ ರಿಚ್ ಇನ್ ಟೇಸ್ಟ್ ಕಾಜು ಕರಿ ಸರ್ವ್ ಮಲ್ಪರೆ ರೆಡಿ ಆತಂಡು ಒಂದೇನು ರೋಟಿ ಚಪಾತಿ ಪರೋಟ ನೀರು ದೋಸೆ ರೈಸ್ ಒಯ್ತೊಟ್ಟುಗ್ಲ ಎಂಕಲ್ ಸೂಪರ್ಬ್ ಅದು ಕಾಂಬಿನೇಷನ್ ಮಲ್ತೊನ್ನೊಲಿ ಈಸಿ ಆದ ಎಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್